ಹಾಯ್ ಮಾತ್ರೆಗಳ ಫುಡ್ ಆಫ್ ದ ಡೇ ಚಾನಲ್ಗೆ ಸ್ವಾಗತ. ಇನಿ ನಮ್ಮ ಮಲ್ತು ತೋಜಾವನ ಒಂಜಿ ಹೆಲ್ತಿ ಡ್ರಿಂಕ್ ಅವೇ ಬೆಲ್ಲದ ಜ್ಯೂಸ್. ಬೆಲ್ಲದ ಜ್ಯೂಸ್ ಮಲ್ಪೆರೆ ದಾದ ಮಾತ ಐಟಮ್ ಬೋರ್ಡ್ ಒಂದು ತೂಕ. ಬೆಲ್ಲ 1 ಕಪ್, ಲಿಂಬೆ ರಸ, ಶುಂಠಿ, ತುಳಸಿ, ಎಡ್ಡೆ ಮುಂಚಿತ ಪೊಡಿ, ಜೀರಿಗೆದ ಪೊಡಿ, ಕಸ್ಕಸ್, 1 ಗ್ಲಾಸ್ ನೀರು, ಚೂರು ಐಸ್ದ ತುಂಡು. ನನ್ನ ಬೆಲ್ಲದ ಜ್ಯೂಸ್ ಎಂಚ ಮಲ್ಪುನೆಂದು ತೂಕ. ಫಸ್ಟ್ಗೆ ನಮ್ಮ ಗ್ಯಾಸ್ ಸ್ಟವ್ ಆನ್ ಮಾಡ್ತದೆ. ಒಂಜಿ ಪಾತ್ರ ದೀಕ, ಪಾತ್ರ ಚೂರು ಬೆಚ್ಚ ಆಯ್ ಒಟ್ಟಿಗೆ ಬೆಲ್ಲ ಪಾಡ್ಕ, 1 ಗ್ಲಾಸ್ ನೀರ್ಲ ಪಾಡ್ಕ, ಎಡ್ಡೆ ಶೋ ಕೊಡೆ ಮಿಕ್ಸ್ ಮಲ್ಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪಂದಾಕ್ಲಿ ಇತ್ತನೇ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತದೆ. ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪಲಿ ಆಯ್ತಾ. ಒಟ್ಟಿಗೆ ಮುಟ್ಟ ತೋಜುನಂಚಿನ ಬೆಲ್ ಐಕನ್ಲ ಪ್ರೆಸ್ ಮಾಡ್ಪಲಿ ಅಂಚಾಂಡ ಎಂಕ್ಲ ಪಾಡುನಂಚಿನ ಎಡ್ಡೆ ವೀಡಿಯೋಸ್ ನಿಕ್ಲೆಗ್ ತಿಕ್ಕೇರೆ ಸಾಧ್ಯ. ನೀರು ಚೂರು ಕೊದಿಪುನಗ ಐಕ್ ಶುಂಠಿ, ಜೀರಿಗೆದ ಪೊಡಿ, ಎಡ್ಡೆ ಮುಂಚಿತ ಪೊಡಿ, ತುಳಸಿ ಇಂದು ಮಾಂತ ಪಾಡ್ದು ಶೋಕುಟೆ ಮಿಕ್ಸ್ ಮಲ್ಪೊಡು. ನಾನ ಎಡ್ಡೆ ಕೊದಿಪುನಾಡಿ ಮುಟ್ಟ ನಮ್ಮ ವೈಟ್ ಮಲ್ಪುಗ. ಈ ಬೆಲ್ಲದ ಜ್ಯೂಸ್ ಹೆಲ್ತ್ಗೆ ಬಾರಿ ಎಡ್ಡೆ. ಒಂಜಿ ನ್ಯಾಚುರಲ್ ಡ್ರಿಂಕ್ ನೆಕ್ ದಾಲ ಎಸೆನ್ಸ್ ಪಾಡುಜಿ. ಬೆಲ್ಲದ ಜ್ಯೂಸ್ ಹಿಮೋಗ್ಲೋಬಿನ್ ಕಡಿಮೆ ಇತ್ತನಕ್ಲು ಪರ್ಂಡ ಬಾರಿ ಎಡ್ಡೆ. ಬ್ಲಡ್ ಸರ್ಕ್ಯುಲೇಷನ್ಗ್ಲ ಎಡ್ಡೆ. ಬ್ಲಡ್ ಕ್ಲೀನ್ ಆಯರೆ ಈ ಜ್ಯೂಸ್ ಬಾರಿ ಎಡ್ಡೆ. ಒಂಜಿ ಎನರ್ಜಿ ಡ್ರಿಂಕ್ ಇಂದು ಪರ್ಂಡ ಫ್ರೆಶ್ನೆಸ್ಲ ತಿಕ್ಕೊಂಡು. ನಮ್ಮ ಬೆಲ್ಲದ ಜ್ಯೂಸ್ ರೆಡಿ ಆವೊಂದು ಬತ್ತಂಡು ಎಡ್ಡೆ ಕೊದಿತೊಂದುಂಡು. ನನ್ನ ಗ್ಯಾಸ್ ಆಫ್ ಮಲ್ಪುಗ. ಈ ಬೆಲ್ಲದ ಜ್ಯೂಸ್ ಎಡ್ಡೆ ಬೆಚ್ಚ ಅರತಿ ಬೊಕ್ಕ ಒಂಜಿ ಅರಿಪೆದೆ ತೊಂದು ಅರಿಪುಗ. ನೆಕ್ ಲಿಂಬೆದ ರಸ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ.
ನಾನಾ ಒಂಜಿ ಗ್ಲಾಸ್ಗೆ ಐಸ್ ಪೀಸ್ಗಳನ್ನು ಪಾಡ್ದು ಐತ ಒಟ್ಟಿಗೂ ಕಸ್ಕಸ್ ನಮಕ್ ಏತು ಬೋಡೋ ಆತು ಪಾಡ್ದು ನೆಕ್ಸ್ಟ್ ನಮ್ಮ ಮಲ್ತಿನಂಚಿನ ಬೆಲ್ಲದ ಜ್ಯೂಸ್ ಪಾಡೋಡು. ನಮ್ಮ ನ್ಯಾಚುರಲ್ ಹೆಲ್ತಿ ಬೆಲ್ಲದ ಜ್ಯೂಸ್ ರೆಡಿ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲಿ ಇತ್ತನೇ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮರಪೊರ್ಚಿ.